ಮಾತ್ರೆಗಳಿಗೆ ನಮಸ್ಕಾರ. ಯಾನಿಕ್ಲ ಮೋಕ್ಯದ ತುಳು ಮಾಣಿಕ್ಯ ಅರವಿಂದ್ ಬೋಳಾರ್ ಸಕಲಕ ಬುಂಬುಂ ಪನ್ಪಿನ ಮೂವಿ ಎಲ್ಲಂಗೆ 20 ರಿಲೀಸ್ ಆವೊಂದುಂಡು. ಇನ್ನಿತ್ತ ದಿನ ಪ್ರೀಮಿಯರ್ ಶೋ ನಡತೊಂದುಂಡು. ಈ ಪ್ರೀಮಿಯರ್ ಶೋക്ക് ಬೈದಿನಕ್ಲ ಮಾತೆರ್ಲ ಭಾರಿ ಕಾತುರೊಡುಲ್ಲೇರು. ಈ ಮೂವಿ ಎಂಚಿನ ದಾದನ ಅರವಿಂದ್ ಬೋಳಾರ್ ಒಂದು ವಿಶೇಷ ಮೇಕಪ್ ಮಾತ ಉಳ್ಳೇರು ದಾದನ್ ಅವು ಎಂಕಲ ತೆರಿಯಂದು ದಾಯಕಂದಕ್ಕೆ ನಾನು ಪಾತ್ರ ಮಲ್ತೊಪ್ಪೆರೆ ಅವು ಈ ಪಾತ್ರವನ್ನು ಮಲ್ಪಾದಿನ ಡೈರೆಕ್ಟರ್ಗೆ ಅವಡು ಆಯ್ತ ಸ್ಕ್ರಿಪ್ಟ್ ರೈಟರ್ಗೆ ಮಾತ್ರ ನೆತ್ತ ವಿಷಯ ಗೊತ್ತುಪ್ಪುನಿ ಎಂಕಲ್ ಪಾತ್ರಗೆ ಬನ್ನ ಇಂಚ ಮಲ್ಪುಲೆ ಎಂದು ಬಂದ್ಪೇರಿ ಐನು ಯಾನು ಮಲ್ಪೆರ ಪ್ರಯತ್ನ ಬಂದಿದೆ. ಆಂಡ ಈತನೇಟ ಯಾನು ಮಲ್ತಿನ ಪಾತ್ರೋಡು ಇನ್ನು ಒಂದು ವಿಭಿನ್ನ ಪಾತ್ರ ನೇನು ನಿಖಲು ತೂದು ಮೆಚ್ಚೋಡು ಯಾನು ಮೆಚ್ಚಿನತ್ತಿ ಎಂಕ ಪಾತ್ರಗೂ ಮಲ್ಪರ ಆಪಣ ಇಜ್ಜ ನಿನಿಕ್ಲ ಎಂಕ ಧೈರ್ಯ ಇದ್ದ ಬಂಡ ಆಯ್ತು ಹೆವಿ ಮೇಕಪ್ ಒಂಜಿ ರಡ್ಡನೇತ ಆಯ್ತು ಅಭಿನಯನೇ ಬೇತೆ ಎಂಕ್ಲು ಇತ್ತು ಬೇತೆ ಮೂವಿಡ್ ಮಾತ ಮಲ್ತಿನ ಪಾತ್ರೋಲಿ ಅವು ಬೇತೆ ಎಂಕ್ಲೆ ಗೊತ್ತುಂಡು ಮಾತಾ ಮೂವಿಡ್ಲ ಅರವಿಂದ್ ಬೋಳಾರ್ಗೆ ಒಂಜಿ ಪೊಣ್ಣು ಬೋಡು ಮರ್ಲು ಕಟ್ಟಾಂಡ ಅವು ಹಾಸ್ಯ ಅಂಚಿನ ಮಾತ ಕೆಲವು ನಿಖಲ್ ತೂತಾರೆ ಏನು ಪರೋಡೊಂದಿಚ್ಚಿ ಆಂಡ ನೆಟ್ ಅಂಚತ್ ನೆಟ್ಟಿ ವಾನು ವಾ ಪೊಣ್ಣನ ಬೆರಿಯ ಪೋಪುಣ ಪಾತ್ರ ಅತ್ತೆ ಆಂಡ ಮಂತ್ರವಾದಿನ ಪಾತ್ರ ಅವು ಸೆಟ್ಟಿಂಗ್ಸ್ ಅಂಚನೆ ಇತ್ತಂಡು ಭಾರಿ ಪೊರ್ಲುಡು ದೆಪ್ಪರೆ ಈ ಮೂವಿ ಪ್ರಯತ್ನ ಬೈದಿರಿ ನೆಟ್ಟು ಹೊಸ ಹೊಸ ಕಲಾವಿದರು ಉಳ್ಳೇರು ಅಂಚನೆ ನುರಿತ ಕಲಾವಿದರೆಲ್ಲ ಉಳ್ಳೇರು ಇಜ್ಜಿರಿಂದತ್ತು ಆಂಡ ಡೈರೆಕ್ಟರ್ನ ಮನಸ್ಸು ಇತ್ತಿನೇನು ಆ ಕ್ಯಾಮ್ರಾಮ್ಯಾನ ಇಂದ ಎತ್ತು ಕೊಡ್ತೀರು ಅಂಚ ಅದು ಪೊರ್ಲುಡು ಮೂಡುದು ಬೈದಿನಿ ನೇನು ಮಾತಿರ್ಲ ತೂದು ಮಾತಿರ್ಲ ಈ ಮೂವಿಗೆ ಸಪೋರ್ಟ್ ಮಾಡ್ಬಿಡ್ದು. ಯಾಕಂದ್ರೆ ಎಂಡ ಇತ್ತ ತುಳು ಮೂವಿ ಮಾತಾ ಬತ್ತು ಬೂರ್ದು ಪೋಂದು ಮನಸ್ಸಿಗೆ ಭಾರಿ ಪೋಡಿಗೆ ಆಪ್ನ ಅಭಿನಯ ಮಲ್ಪನಗನೇ ಪೋಡಿಗೆ ಆಪ್ನ ಚೆ ಯಾನು ಈ ಪಾತ್ರನ ಒತ್ತೋನೊಲ್ಲೆ ಆ ಬೊಡ್ಚ ಯಾಕೆಂದ್ರೆ ಯಾನು ನಿಜವಾದ ಮನಸ್ಸು ನಿಗಾಂಟ ಮಲ್ತದೆ ಯಾನು ಒಂತೆ ಸಮಯ ಫಿಲ್ಮ್ ಉಡ್ದಂತೆ ಬರಿ ಕುಂತು ಎಂದ ಯಾಕೆಂದ್ರೆ ಕೇಂಡ ಮೂವಿ ಬೂಡ್ದು ಪೋನಾಗ ಮನಸ್ಸಿಗೆ ಬೇಜಾರಾಪುಂಡು ಎಂಕಲ್ ದಾದನೋ ಅಕ್ಕಲ್ ಕೊರನ ಕಾತನ ಪತ್ತೊಂದು ಎಂಕ್ಲು ಇಲ್ಲಡೆ ಪೋದುಪ್ಪ ಅಣ್ಣ ಪ್ರೊಡ್ಯೂಸರ್ ಸೋಪುನಾಗ ಆಯ್ತಾ ಶಾಪ ಇಂಚಿನ ಅಂದಕ್ಕೆ ಎಂಡ ಆಯ್ತು ನುಪ್ಪು ಅಂತಿನಕ್ಲೆ ಎಂಕಲು ಅಂಚಾದ ಎಂಕ್ಲೆ ಭಾರಿ ಬೇಜಾರಾಪ ಐಕೆ ಪಡ್ದು ಯಾನು ನಾನು ದುಂಬಾಗ ಮಾತಾಡಲ್ಲ ಪನ್ಪನಿ ಸ್ಕ್ರಿಪ್ಟ್ ಕರೆಕ್ಟ್ ಅದು ಬರೀಲಿ ಜನಕ್ಕಲೇ ಬೋಡ್ತೀನಿ ಕೊರಿಯ ಪ್ರಯತ್ನ ಬಲೆ ಮೂವಿ ಮಲ್ಪಲೆ ಎಂಕ್ಲೆಲ್ಲ ಕಂದ್ರಕ್ಲೆ ಅವಕಾಶ ಕೊರಲೆ ಎಂಕ್ಲೆಲ್ಲ ಕಂದ್ರಕ್ಲೆ ಪೊಕಾಡ ಕನತದ್ದು ಯೂಸ್ ಮಲ್ಪೋಚಿಂದ ಯಾನು ನಿನ್ಕಲ್ಲ ವಿಶೇಷವಾದ ಇಂದು ಈ ಪೊಡ್ತುಡು ಪನ್ಪುನ ಪಾತೆರತ್ತೆ ಆಂಡ ಮಾತ ಮೂವಿ ಬೂರ್ದು ಪೋನಾಗ ಬೇಜಾರಾಪು ಇಂದು ಎಂಕಲ್ನ ಮೂವಿ ಮಾತ್ರತ್ತು ಬೇತೆ ಭಾಷೆದಲ್ಲ ಮೂವಿ ಬೂರ್ದು ಪೋಂದುಂಡು ಆಯ್ತು ಒಟ್ಟಿಗೆ ಪನ್ಪೆ ಅಂಚಾದ ನನ್ನ ದುಂಬಾಗ ಮೂವಿ ಮಲ್ಪೋರಂದಾಂಡ ಎಟೆಟ್ಟ ಮೂವಿ ಮಲ್ಪಲೆ ಜನಕ್ಕುಲು ಹೊರ ನಂಕು ಸೈಯಿಂದ ಬಂಡೇರ್ನ ನಮ್ಮ ಲಕ್ಕದುಂತೆರ ಹಾಕೊಂಡು ಇಜ್ಜಿಂದಾಂಡ ಖಂಡಿತವಾದ್ಲ ಇಜ್ಜಿ ಒಕ್ಕ ನೆಟ್ಟ ಮೂವಿಡ್ ಎಟ್ಟೆ ವಿಶೇಷತೆ ಉಂಡು ಅಂಚಾದ ಈ ಮೂವಿನ ಹೊರ ತೂಲೆ ಪ್ರೊಡ್ಯೂಸರ್ಗೆ ಸಪೋರ್ಟ್ ಮಲ್ಪಲೆ ಡೈರೆಕ್ಟರ್ಗೆ ಸಪೋರ್ಟ್ ಮಲ್ಪಲೆ ಎಂಕ್ಲೆನ ಕಲಾವಿದರಿಗೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಟೆಕ್ನಿಷಿಯನ್ ಅಕ್ಲೆ ಇದು ಮಾತಾಡ್ಲೆ ಅಕ್ಲೆ ಮಾತೆರೆಗಲ ನಿಕ್ಲು ಒಂಜಿ ಪೊರ್ತದ ನುಪ್ಪು ಪಾಡ್ಲೆ ಕಾಪುಂಡು ಮಾತೆರ್ಲ ಈ ಫಿಲ್ಮ್ ತೋಲೆ ಎಂಜಾಯ್ ಮಲ್ಪಲೆ. ಓಕೆ.